ಹೊಸ ಕಂಡದ ವಿಡಿಯೋದ ಅಯ್ಯೋ ಅಂಚಾದ ನಮ್ಮ ಬ್ಯಾಂಗ್ಳೂರು ಉಡುಪುನ ತುಳುವೆರೆಗೋಸ್ಕರ ಈ ಒಂದು ಇನ್ಫಾರ್ಮೇಶನ್ ಅನ್ಕೋರ್ನಿ ಅಂಚಿನ ಅನ್ಕೊಂಡು ಗೆರವೆ ಇರ್ತದೆ ಲೈಕ್ ಯಾನ್ ಮಂತಿನ ತೆಂಗೊಂದು ಮೀನ್ ಜಾಸ್ತಿ ಇನಿ ಅನ್ನೊಂಜಿ ಪೋರ್ಲ ಕಂಡದ ವಿಡಿಯೋದ ಎದುರು ಎದುರಾತು. ನಮಸ್ಕಾರ ಮಾತ್ರೆಗಳ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತ್ರೆಗಳ ಸ್ವಾಗತ. ಇನಿ ಅನ್ನೊಂಜಿ ಪೋರ್ಲ ಕಂಡದ ವಿಡಿಯೋದ ಮುಖಾಂತರ ನಿಖಲ ಎದುರು ಬರೋಂದಿಲ್ಲ ಅವು ದಾದ ಪಂಡ ನಮಕ್ ಮಾತ್ರೆಗಳ ಇಷ್ಟ ಆಯ್ದ ಫಿಶ್ ಫ್ರೈ ಈ ರೆಸಿಪಿನ ಪತ್ತೊಂದು ನಿಖಲ ಎದುರು ಬರೋಂದಿಲ್ಲ. ಎಂಗೆ ಗೊತ್ತಿದ್ದಿನ ಪ್ರಕಾರ ಮಾತದಿಲ್ಲ ಮೀನ್ದ ಫ್ರೈ ಪಂಡ ಮಸ್ತ್ ಇಷ್ಟ ಅಂಚನೆ ಎನ್ನಾಲ ಫೇವ್ರೇಟ್ ಅಂಚ ಏರಿಗೆ ಮಾತ ಮೀನ್ದ ಫ್ರೈ ಇಷ್ಟನಾ ಅದು ಪ್ರತಿ ಊರಿಲ್ಲ ತಪ್ಪದ ಎಂಗೆ ಕಮೆಂಟ್ ಪಾಡ್ಲೆ ಅಪ್ಪಾಗ ಹೆಂಗೆ ಗೊತ್ತಾಗ್ಬಿಟ್ಟು ಏರಿಗೆ ಮಾತ ಮೀನ್ದ ಫ್ರೈ ಇಷ್ಟ ಬಂದು ಎಂಕಂತೂ ಮಸ್ತ್ ಇಷ್ಟ ಅಂಚನೆ ನಿಕ್ಲೆಗ್ಲನ್ನ ಎನ್ನ ವಿಡಿಯೋ ತೂಪುನಕ್ಲೆಗ್ಲ ನಿಕ್ಲೆಗೆ ಇಷ್ಟ ಪಂದ್ಯಾನಿ ಎನ್ನೊಂದಿಲ್ಲ ಅಂಚ ಅದು ಪ್ರತಿ ಊರಿಲ್ಲ ಎಂಗೆ ಕಮೆಂಟ್ಸ್ ಪಾಡ್ಲೆ. ಈಗ ವಿಡಿಯೋಡು ದಾದ ಸ್ಪೆಷಲ್ ಪಂಡ ಯಾನ್ ಉಂಡದೆ ನಮ್ಮ ಮಸಾಲ ಉಂಡದೆ ಮೀನ್ದ ಫ್ರೈದ ಮಸಾಲ ಉಂಡದೆ ಯಾನ್ ಪಿದಾಯಿರ ಕನ್ನ ಒಂದಿಚ್ಚಿ ಯಾನೇ ಇಲ್ಲಡ್ ಪ್ರಿಪೇರ್ ಮಂತೊಂದಿಲ್ಲ ಅಂದು ನಿಜವಾದ ಹೆಂಗೆ ಗೊತ್ತಿತ್ತೇಜಿ ಎಂಚ ಪ್ರಿಪೇರ್ ಮನ್ಪುರಂದು ಯಾನ್ ಊರಿಗೂ ಕಾಲ್ ಬಂತದ್ದು ಆಂಟಿಡ ಕೇಂದ್ ಐದು ಬೊಕ್ಕ ಯಾನಿತ್ತ ನಿಕ್ಲೆದುರು ಪ್ರೆಸೆಂಟ್ ಮಂತೊಂದಿಲ್ಲ ಅಂಚ ಅದು ಏರ್ಲ ವಿಡಿಯೋ ಸ್ಕಿಪ್ ಮನ್ಪೋಚಿ ನಮ್ಮ ಬ್ಯಾಂಗ್ಳೂರ್ ತಪ್ಪಲು ಏರ್ ವಿಡಿಯೋ ತೂಪರ ನಿಕ್ಲೆಗೊಂಜಿ ಹೆಲ್ಪ್ ಆಪುಂಡ ಆವಡು ಪಂಡ ಒಂಜಿ ಇನ್ಫಾರ್ಮೇಶನ್ ಇನಿ ಕೊರೊಂದುಲ್ಲ ಅವು ದಾದ ಪಂಡ ಫ್ರೆಶ್ ಟು ಹೋಮ್ ಅದು ಏನ ಗೊತ್ತುಂಡೆ ಆನ್ಲೈನ್ ಸೈಟ್ ಫ್ರೆಶ್ ಟು ಹೋಮ್ ಇನ್ನೆಟ್ಟು ದಾದ ಗೊತ್ತುಂಡೆ ನಮಕ್ ಫ್ರೆಶ್ ಚಿಕನ್ ಅತ್ತಂಡ ಫಿಶ್ ಪ್ರತಿ ಒಂಜಿಲ ನಿಕ್ಲೆಗೆ ತಿಕ್ಕುಡು ಅವೇ ತೊಟ್ಟಿಗೆ ಏನು ಗೊತ್ತುಂಡೆ ನಮ್ಮ ಮತ್ತೆ ಅಂದುಂಡದೆ ದೋಸೆದ ಬಂದ ಉಂಡದೆ ರೆಡಿ ಅವಲ ತಿಕ್ಕೊಂಡು ಯಾನೇನಿದಾದ ಗೊತ್ತುಂಡೆ ಫಿಶ್ ಬೊಕ್ಕ ದೋಸೆದ ಬಂದನೆ ಆರ್ಡ್ರ್ ಮಂತೆ ಅಂಚೂರು ಪಾತನಗೆ ನೀ ಲೇಟ್ ಆವೇದ ಪಡ ಅಂಚೂರು ಮುಂಗು ಕಟ್ಟೊಂದುಂಡು ಅಂಚ ಇಂದುದಾದ ಗೊತ್ತುಂಡೆ ಫ್ರೆಶ್ ಟು ಹೋಮ್ ಪಂದ ನಿಕ್ಲ ಪ್ಲೇ ಸ್ಟೋರ್ ಡೌನ್ಲೋಡ್ ಮಂತಾರಡ ನಿಕ್ಲೆಗೆ ನಮಕ್ ಅವಳ ತುಳುವೆರೆಗೆ ಬೋಡಿತ್ತಿನ ಕೋರಿ ಆವಡು ಮೀನು ಆವಡು ಪ್ರತಿ ಒಂಜಿಲ ನಮ್ಮ ಇಲ್ಲ ಕೈ ತಡೆಕಂತದ್ದು ಕೊರ್ಪೇರು ಅವಳ ಮಸ್ತ್ ಫ್ರೆಶ್ ಇಪ್ಪುಂಡು ಅವೇ ನಮಕ್ ಎಂಕ್ ಊರುಡು ತಿನ್ಪುನ ಮೀನು ಕೋರಿ ಮಾತ ಉಂಡದೆ ಅವೇ ಟೇಸ್ಟ್ ಬರ್ಕೊಂಡು ದಪಣ ಆತ್ ಫ್ರೆಶ್ ಉಂಡು ಬೊಕ್ಕಾಕಲ್ಲ ಪ್ಯಾಕಿಂಗ್ ಅಂಚನೆ ಮಸ್ತ್ ಶೋಕುಂಡು ಒಂಜಿ ಬೇಳೆ ಈಚೆ ನಮ್ಮತ್ತೆ ಆರ್ಡರ್ ಮಂತಿಪ್ಪ ಇತ್ತ ಐಟಮ್ಸ್ ಇಲ್ಲಡೆ ಬರ್ಪುಂಡು ಬೊಕ್ಕ ನಮಕ್ ಒಂಜಿ ವೇಳೆ ಆ ಐಟಮ್ಸ್ ಒಂಜಿ ವೇಳೆ ಹಾಳಾದಿತ್ತಂಡ ಆತನದೆಲ್ಲ ಸ್ಮೆಲ್ ಬರೋದಿತ್ತಂಡ ನಮಕ್ ಐನು ರಿಪೋರ್ಟ್ ಮನ್ಪೊಲಿ ರಿಪೋರ್ಟ್ ಮಂತದ ನಮಕ್ ಐನು ರೀಫಂಡ್ ಮನ್ಪೊಲಿ ಅಮೌಂಟು ಓಕೆನಾ ನಮ್ಮತ್ತೆ ಅಮೌಂಟ್ ಪೇ ಮಂತದ ಇಪ್ಪದೆ ಒಂಜಿ ಐಟಮ್ಗೆ ಅವು ಐಟಮ್ ಒಂಜಿ ವೇಳೆ ಹಾಳಾದಿತ್ತಂಡ ನಮಕ್ ಅಕ್ಲೆಗ್ ಕಂಪ್ಲೇಂಟ್ ರೇಸ್ ಮಂತದ ಆಕಲ್ಡ ನೆಕ್ಸ್ಟ್ ನಮ್ಮ ಅಮೌಂಟ್ ನಮಕ್ ರೀಫಂಡ್ ಮನ್ಪವಲಿ ಅಂಚ ಒಂಜೈತ ಪ್ಲಸ್ ಅಂದೆ ಪನೊಲಿ ಬೊಕ್ಕ ಪ್ಯಾಕೇಜ್ ಅಂತೂ ನಿಕ್ಲೆಗೆ ಫಸ್ಟ್ ಇಂಚ ಕವರ್ ಇಪ್ಪುಂಡು ಐದು ಬೊಕ್ಕದೆ ಒಂದೊಂಜು ಕವರ್ ಇಪ್ಪುಂಡು ಒಂದೆರಡು ಬೊಕ್ಕ ಕೊಡೊಂಜು ಕವರ್ ಇಪ್ಪುಂಡು ನಾನು ದೋಸೆದ ಬಂದ ಆಲ್ರೆಡಿ ಫ್ರಿಜ್ ಹಿಡಿದಿದ್ದೆ ನೀಲ ಅಂದೆ ಇಂಚ ಫುಲ್ಲು ಪ್ಯಾಕ್ ಆದ ಬರ್ಪುಂಡೆ ಇಂಚ ಮಸ್ತ್ ಶೋಕಿಪ್ಪುಂಡು ಮೀನೆಲ್ಲ ಟೇಸ್ಟಿ ಆದಿಪ್ಪುಂಡು ಅಂಚ ಎಂಕುಲು ಒಂದೇ ಜನದ ನಾನು ಚೂರು ಮೀನು ಆರ್ಡರ್ ಮಾಡ್ತದೆ ಅಂಚ ಅದು ನಮ್ಮ ಬ್ಯಾಂಗ್ಳೂರು ಉಡುಪುನ ತುಳುವೆರೆಗೋಸ್ಕರ ಈ ಒಂದು ಇನ್ಫಾರ್ಮೇಶನ್ ಅನ್ಕೋರ್ನಿ ಬೊಕ್ಕ ರೇಟ್ದ ಬಗ್ಗೆ ಪನೋಡುಂದಾಂಡ ರೇಟ್ ಎಲ್ಲ ರೀಸನೇಬಲ್ ಆದುಂಡು ಬೊಕ್ಕ ನಮಕ್ ಬ್ಯಾಂಗ್ಳೂರ್ದ ರೇಟ್ ಗೊತ್ತುಂಡತೆ ಒಟ್ರಾಸಿ ರೇಟ್ ಅಂಡ್ ಎಂದೆಟ್ ಈ ಆ್ಯಪ್ ಉಂಡತೆ ಮಸ್ತ್ ರೀಸನೇಬಲ್ ಆದುಂಡು ರೇಟ್ ನಾನು ಆಯ್ತು ಈಗ ಮೀನು ಕ್ಲೀನ್ ಮಾಡ್ಬೋಡು ದಾಲ ತೀರೊಂದಿಚ್ಚಿ ಇಂದೇ ಯಾನ್ ಪಾಲನಕನೆ ಎನ್ಮ ಮೀನು ಉಂಡವೆ ಇಂದೇನ ಫೇವ್ರೇಟ್ ಬೂತಾಯಿ ಅಂಚ ಅಂದೇನೆ ಆರ್ಡ್ರ್ ಮಂತದೆ ಯಾನ್ ಫಸ್ಟ್ ಕ್ಲೀನ್ ಮಂತ್ ಬರ್ಪ ನಾನು ನಿಕ್ಲೆ ಪೊಕ್ಕ ತಿಕ್ವೆ ಮೀನು ಮಾತ ಕ್ಲೀನ್ ಮಂತ್ ದಾಂಡು ಇಂದೆ ಯಾನ್ ಉಂಡತ್ತೆ ಮೀನು ಇಂಚ ಇಂಚಿನ ಅನ್ಕೊಂಡು ಗೆರವೆ ಐತದೆ ಲೈಕ್ ಇಂಚ ಪಂಡ ಮಸಾಲೆ ಐತೊಲ ಶೋಕು ಐತೊ ನಡು ಪಂದು ಇತ್ತ ಉಂಡತ್ತೆ ಯಾನ್ ಮಸಾಲೆಗೆ ದಾದ ಮಾತ ಬೋಡು ಒಂದು ನಿಕ್ಲೆಗೆ ಯಾನ್ ಪನ್ಪೆ ತೂಲೆ ಮಸ್ತ್ ಸುಲಭ ಉಂಡು ಯಾನುಂಡತೆ 15 ಉದ್ದದ ಮುಂಚಿ ಬೊಕ್ಕ ಇಂದೆ
ಒಂಜಿ ಚೂರು ಒಂಜಿ ಅರ್ಧ ಸ್ಪೂನ್ ದಾತ್ ಕೊತ್ತಂಬರಿ ಬೊಕ್ಕ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಜೀರಿಗೆ ಬೊಕ್ಕ ಒಂಜಿ ಎಲ್ಯ ತುಂಡು ಪುಳಿ ಈತೆಂದೆ ತೊಂದೆ ಇದೇನು ಮಾತೆಲ್ಲ ಇತ್ತಂಡತೆ ನಮ್ಮ ಕಡೆಕ ಫಸ್ಟ್ಗೆ ಬೊಕ್ಕ ಬಾಕಿದ ಪ್ರೊಸೀಜರ್ ಆದ ಪನ್ಯ ಪನ್ಪ ಇದೇ ಮಸಾಲೆ ಮತ್ತು ಕಡೆದಾಂಡ್ ಮಸ್ತ್ ರೆಡ್ ಕಲರ್ ವೈದಂಡು ಬೊಕ್ಕ ಪುಳಿ ಒಂಜಿ ಚೂರು ದಾಯ ಪಾಡ್ಲಿ ಗೊತ್ತುಂಡೆ ಯಾನಿತ್ತೆ ನಮ್ಮ ಮ್ಯಾರಿನೇಟ್ ಮಾಡ್ಬೋದೆ ಅಪ್ಪಗೆ ಲಿಂಬೆ ಪುಳಿ ಯೂಸ್ ಮಾಡ್ತಂದಿರಲೆ ಅದಕ್ಕೋಸ್ಕರ ಪುಳಿನ ಒಂತೆ ಪಾಡಿನಿ ಒಂಜು ವೇಳೆ ಲಿಂಬೆ ಪುಳಿ ಯೂಸ್ ಮಾಡ್ಪುಜಾರಡ ಈ ಮಸಾಲ ಕಡೆ ಪದೆ ಅಪ್ಪಗನೆ ಪುಳಿ ಒಂತೆ ಜಾಸ್ತಿ ಪಾಡ್ಲೆ ಯಾನುಂಡತೆ ಇತ್ತೆ ಮಸಾಲೆನ ಮ್ಯಾರಿನೇಟ್ ಮಾಡ್ಕೊಳಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಯೂಸ್ ಮಾಡ್ತಂದಿರಲೆ ಒಂಜು ವೇಳೆ ನಿಕ್ಲಿ ಈ ಪೇಸ್ಟ್ನ ಯೂಸ್ ಮನ್ಪುಜಾರಂದಾಂಡ ನಮ್ಮ ಅಂದು ಮಸಾಲೆ ಕಡೆನಗನೆ ಇಂದಕ್ಕೆ ಒಂಜಿ ಎಲ್ಲಿಯ ತುಂಡು ಶುಂಠಿ ಬೊಕ್ಕೊಂಜಿ ಐನರಿ ಬೆಳ್ಳುಳ್ಳಿ ಪಾಡ್ದು ಇಂದ ತೊಟ್ಟಿಗೆನೆ ಕಡೆಯಲ್ಲಿ ಯಾನ ಈ ಪೇಸ್ಟನ್ನು ಯೂಸ್ ಮನ್ಪುನಿರ್ತಾವರ ಇಂದಕ್ಕೆ ನಾವು ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಪಾಡ್ದಜ್ಜಿ ಅಂಚ ಈ ಪೇಸ್ಟ್ ನಾನು ಯೂಸ್ ಮಾಡ್ತಂದಿಲ್ಲ ಫಸ್ಟ್ ಉಂಡತೆ ಈ ಮಸಾಲೆಗೆ ನಾನು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡೋದಿಲ್ಲ 2 ಸ್ಪೂನ್ ದಾತ ಪಾಡ್ಗ ಇತ್ತೆಂದೆ ಕೊಂಡತೆ ಇಲ್ಲೆಲ್ಲ ಕಟ್ ಮಂದಿನ ಬೇವ್ರ ಪೊಕ್ಕ ಮೀನ್ದ ಪುರಲ್ ಪೋವರೆ ತಕ್ಕ ಮಂಜಲ್ದ ಪುಡಿ ನಾನು ಅರ್ಧ ಸ್ಪೂನ್ ಪಾಡೊಂದಿಲ್ಲ ಅದೇ ಪಂಡ ಬೂತಾಯಿ ಮಸ್ತ್ ಪುರಲ್ ಅದೈಕ್ ಅವೇರ್ದು ಬೊಕ್ಕ ಯಾನು ಲಿಂಬೆ ಪುಳಿ ಪುಂಟೊಂದಿಲ್ಲ ಯಾನು ಒಂಜಿ ಲಿಂಬೆ ಪುಳಿ ಹಿಂದೆ ತೊಂದೆ ಇತ್ತ ಲಾಸ್ಟ್ಗೆ ರುಚಿಗೆ ಬೋಡೇನಾದ್ರು ಉಪ್ಪು ಪಾಡಲೆ ఒక ತೂದು ಪಾಡೋಲಿ ನನ್ನ ಉಂಡತೆ ಮೀನಿಗೆ ಈ ಮಸಾಲ ನಮ್ಮ ಒರೆಂಕಾಗ ಅಡೆ ಆಂಡ್ ಮೀನುಂಡತೆ ಒರೆಂಕಾತಿ ದಾಂಡ್ ನನ್ನ ಕಮ್ಮಿ ಇಟ್ಲದೆ ನಂಜಿ ಒಂಜಿ ಗಂಟೆ ದೀಕ ದಾಯಪಂಡ ಮಸಾಲೆ ಮತ್ತು ಕರೆಕ್ಟ್ ಮೀನಿಗೆ ಒಯ್ತೋ ನಡತೆ ಅಪ್ಪಗನೆ ಜಾಸ್ತಿ ರುಚಿ ಆಪುನಿ ಅದಕ್ಕೋಸ್ಕರ ಯಾನಿತ್ತೆ ಯಾನು ಒಂಜಿ ಗಂಟೆ ಜಾಸ್ತಿ ಎದಿ ಒಂದಿಲ್ಲ ದಾಯಪಂಡ ಯಾನ್ ನನ್ನದೇನು ಕೈಪುನು ರಾತ್ರಿದ ವನಸಗ್ ಅಂಚ ಫ್ರಿಜ್ ದೀವೊಂದಿಲ್ಲ ಪಿದಾಯ ದೀಪುನಕ್ಲ ದೀವೋಲಿ ಅಂಡ ಜಾಸ್ತಿ ಕೊಡ್ತು ದೀಪರಂದಂಡ ಫ್ರಿಜ್ ದೀಲೆ ಒಂಜಿ ಅರ್ಧ ಗಂಟೆ ಒಂಜಿ ಗಂಟೆ ಒಯ್ತೋನರ ದೀಪುನಿಂದಂಡ ಪಿದಾಯಿಲ್ಲ ದೀವೋಲಿ ಯಾನು ರಾತ್ರಿ ವನಸ್ಸಿಗೆ ರೆಡಿ ಮಾಡ್ಕೊಂಡಿರ್ತಾವರ ಯಾನು ಫ್ರಿಜ್ ದೀವೊಂದಿಲ್ಲ ತೂಕ ಒಕ್ಕ ಎಂಚ ಟೇಸ್ಟ್ ಬರ್ಪುಡು ಬಂದು ಹಾಯ್ ವೆಲ್ಕಮ್ ಬ್ಯಾಕ್ ಎಂಗ ವ್ಲಾಗ್ಗೆ ಎಂಗುಲು ಉಂಡತೆ ಇತ್ತೆ ಅಯ್ಯೋ ಏನೋ ಕುಚಲ್ ಮತ್ತೊಂದು ಥರ ಬರ್ತು ನಾನು ಎಂಗುಲು ಇತ್ತೆ ಉಂಡತೆ ಮೀನನ್ನು ಕೈಪರ ರೆಡಿ ಆತ ತೂಕ ಎಂಚ ಬರ್ಪುಂಡು ಎಂಚ ಆಪುಂಡು ಬಂದು ಅವೇಳು ದುಂಬು ಇತ್ತೇನ ಕಾರ್ಕಂದು 8 ಡೇಸ್ ಮತ್ತೊಂದು ನಿನ್ನ ನಿಕ್ಲೊಂದು ಉದ್ದಾದ ಅಂಜ ಈತ ನಮ್ಮ ಮೀನ್ ಕೈಪುಗ ರಪ ಅದೇ ಪಂಡ ಆಲ್ರೆಡಿ ಲೇಟ್ ಆತಂಡಾವೆ ಎನ್ನ ಒಂದು ಒಯ್ತೊಂದೆ ಒಂಜಿ 5 ಗಂಟೆ ಅಂಡ್ ಒಯ್ತೊನೆರ ದೀದ್ ಇನಿ ಅಂಕ್ಲೆಗ್ ಕಜಿಪುದಾದ ಗೊತ್ತುಂಡೆ ನಮ್ಮ ತುಳುನಾಡದ ಫೇಮಸ್ ಬಸಳೆ ಬೊಕ್ಕ ಲತನ್ ಬಿತ್ತು ನಮ್ಮ ಊರುದ ಬಸಳೆ ಊರುದು ಮುರಣಿಯಾನ ಬನ್ನಾಗ ಬಸಳೆ ಕಂದಿತ್ತೆ ಅಂಚ ಬಸಳೆ ಬೊಕ್ಕ ಲತನ್ ಬಿತ್ತು ಐತೊಟ್ಟಿಗೆ ಮೀನು ಫ್ರೈ ಸೂಪರ್ ಕಾಂಬಿನೇಷನ್ ಅದೇ ಎಂಕೆಲ್ಲ ಉಂಡತೆ ಟವದ ಎಣ್ಣೆ ಕಾಯನ್ ಬತ್ತಂಡು ಈತ ಒಂಜೊಂಜೆ ಬೂತಾಯಿನ ಪಾಡ್ಗನ ಇತ್ತ ಉಂಡತೆ ಮೇನ್ ಪ್ರೊಸೀಜರ್ ದಾದ ಪಂಡ ಬಾರಿ ಬಂಗದ ಪ್ರೊಸೀಜರ್ ಮೀನನ್ನು ಉಲ್ಟ ಪಾಡುದು ಇತ್ತ ಮೋಲೊಂಜಿಂದ ಈ ರೆಡ್ ಚಮಚನ್ ಪಾಲೊಂದು ರೆಡಿ ಆಗ್ತದೆ ಕುಡರ ಬನೊಂದುಲ್ಲ ಮೊಕ್ಲೆಗ್ ಪ್ರತೀತಿ ಉಂಡು ಮಾತೆನ್ನ ಬ್ಲಾಕ್ ಮಂತುಲ ಅದಕ್ಕೋಸ್ಕರ ಮಗುಪ್ಪು ಅಲ್ಲಿಗೆ ಮೀನು ನಮ್ಮ ತೂಕ ಒಲ್ಲ ಆಯ್ತಿದ್ದ ಬಗ್ಗೆ ಅಲ್ಲಿ ತಡ್ಕ ಬರ್ತ ಒಂದು ಮಗುಪ್ಪು ಮನ್ಪು ಮಗು ತಂಬಲ್ಲ ಮಾತ ಈ ಸೈಡ್ದ ಮಗು ಅಷ್ಟು ಪರಿಮಳ ಶೋಕ್ ಬರೋದು ಇಡೀ ಉಂಡದ ಮಾತಲ್ಲ ಮೋಲ್ ಎನ್ನೊಟ್ಟಿಗೆ ಸೇರ್ದಂತ ಹುಷಾರಾತಲ್ ಅಡಿಗೆ ಇಂಪ್ರೂವ್ ಆತಲ್ ಯಾನ್ ಮೊಲ್ಲ ಬಗ್ಗೆ ಒಂಜಿ ವಿಡಿಯೋ ಮನ್ಪೆ ನಾನು ದುಂಬಾಗ ಅಲ್ಲ ಮೊಲ್ಲ ಫ್ರೆಂಡ್ಸ್ ನಕ್ಲೆಲ್ಲ ವಿಡಿಯೋ ತಗೊಂಡಿತ್ತಂಡ ಯಾನ್ ಪನೊಂದುಲ್ಲೆ
ಮಲೆಗೆ ದಾಲ್ ಅಡಿಗೆನೆ ಗೊತ್ತುಜ್ಜಿ ಅದೇ ಸತ್ಯವಾದ್ಲ ಪನೊಂದಲ್ಲ ಮೂಲ ಬಾರ್ ಶೋಕದ ಅಡಿಗೆ ಇತ ಬ್ಯಾಂಗ್ಳೂರು ಬತ್ತದ ಮಸ್ತ್ ಶೋಕ್ ಅಡಿಗೆ ಮಂತಾರೆ ಕಂದಲ್ಲ ಹಾ ಮೂಲು ಬ್ಯಾಂಗ್ಳೂರು ಮೂಲು ವೈಟ್ ಫೇಮಸ್ ಪಂಡ ತೆತ್ತಿದ ಗಸಿ ಐನ ತಿನ್ನಂದಂತ ಸಮಯ ಅಂಡು ಇತ್ತ ಮಂತಿಜಲ್ ರೀಸೆಂಟ್ ಅದು ಬೊಕ್ಕೋದೆ ನಿನ್ನ ಫೇವ್ರೆಟ್ ಎಂಕ ನನ್ನ ಪುಪ್ಪನ ಕಾಲಿ ತೆತ್ತಿದ ಗಸಿ ಎಂಕಲೆಲ್ಲಡೇನಿ ವಿನ್ನೇರ್ ಬೈದೇರು ಅವು ಏರ್ಪಂಡ ದೀಪಿಕಾ ನಿಕ ದುಂಬದ ಬ್ಲಾಗ್ಗಳು ಮಾತ ತೂದಿಪ್ಪಾರು ಅಂಚ ಮೊಲೆಗಿನಿ ಸ್ಪೆಷಲ್ ಆದ ಪಂಡವೆ ನಮ್ಮ ಊರ್ದ ಬಸಲೆಲ್ಲ ಪದಿಂಗ್ ಹಿಂದೆ ಬರ್ಕು ನಿಂತು ಲತಾ ಮಿತ್ ಬೊಕ್ಕ ಫಿಶ್ ಫ್ರೈ ಅದೇ ಈ ಹಿಂದೆ ಪನ್ನಡವ ಗೆಸ್ಟ್ ಎಂಕಲ್ಲ ಮೀನ್ದ ಫ್ರೈ ಆಂಡ್ ಅಂಚೆ ಮಗಳ ಟೇಸ್ಟ್ ತುಯ್ಯರ್ ಅಂದ್ ಮಗಳ ಜನ ಕಾತ್ಕೊಂಡೆ ಚುಟ್ ಚುಟ್ ತಿನ್ನ ಅವು ಜಂಕ್ ಫುಡ್ ತಿನ್ನು ಚೂರು ಚೂರು ದಯಪಟ್ಟು ಎನ್ನ ಪ್ಲೇಟ್ ಇದಾವೆ ಚೂರು ತಿನ್ನಲ್ಲ ಬಿದ್ದು ಒಂದು ಗ್ರೇವಿ ತಿನ್ನು ಮಸಾಲೆ ಗಟ್ಟಿಗೆ ತಿನ್ನು ನಾನು ಸರಿಪಾ ಮಲ್ಲ ಬಿತ್ತು ದಾದಾ ಟೇಸ್ಟ್ ತಿಕ್ಕೊಂದಿದ್ದೆ ಬುಡ ಬೋಡ ಅವನ ನೆಂಗೊಳ್ತಾರೆ ಬಟ್ಟಲ್ ದಾದ ಕಮ್ಮಿ ಉಂಟದಲ್ಲ ಉಪ್ಪು ಖಾರ ಅಂತ ಪುಳಿ ಉಂಡ ಓಕೆ ಬೋಡಿ ತುಂಡ ಇತ್ತ ದಿಂಬ ಪುಳಿ ಕುಂಟಲಿಂದೆ ಶೋಕುಂಡ ನಮ್ಮ ಇಲ್ಲಡ್ ಮಂದಿನ ಮಸಾಲೆ ಓಕೆನಾ ಎಸ್ ಅಂಚಂದ ಯಾ ನೀನ್ ಇಲ್ಲಡ್ ಮಂದಿನ ಮೀಂದ ಮಸಾಲೆ ಕರೆಕ್ಟ್ ಆನಂದ್ ಅದ ಓಕೆ ಆಂಟಿ ಇದೀಗ ಪಂದುಕೊರ್ನೆ ಕೂಲಾಂಟಿನ ಸಕ್ಸೆಸ್ ಥ್ಯಾಂಕ್ ಯು ಪಂದುಕೊರ್ನೆಕ್ ಶೋಕ ಆಗ್ತನಿಗೆ ಯಾನ್ ಪನೊಂದು ಜಾಕಲ್ ಪನೊಂದುಲ್ಲೇರು ಉದಾಬಣ ಯಾನ್ ಎಕರ್ದಿಂಚ ಮಂತೊಂದಿಲ್ಲ ಆತ ಅಂತ ಮೊಕುಲಿತ ತಿಂಡಿ ಓಕೆ ಇಡೀ ಬ್ಲಾಗ್ ಮುಗಿತೊಂದಿಲ್ಲ ನಿಕ್ಲೆಗ್ಲ ಇನ್ನಿತ ಬ್ಲಾಗ್ ಇಷ್ಟ ಆದಿತ್ತನ ಲೈಕ್ ಮಾಡ್ತದೆ ಕಮೆಂಟ್ ಮನ್ಪಲೆ ಆಂಚೆನೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆತಿದ್ರೆ ಸಬ್ಸ್ಕ್ರೈಬ್ ಆಲೆ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಸ್ ಪನ್ಪನ ಚಾನಲ್ ಉಂಟು ಮಾತೆಲ್ಲ ಫಾಲೋ ಮನ್ಪುಲೆ ಯಾನ್ ಮಂತಿನ ತೆಂಗೊಂದು ಮೀನ್ ಜಾಸ್ತಿ ಅರ್ಥ ಕೆಟ್ಟದೆ ಬೊಕ್ಕ ಮಾತೆಲ್ಲ ಟ್ರೈ ಮನ್ಪುಲೆ ಇಂದು ನಮ್ಮ ಹೋಮ್ ಮೇಡ್ ದಾಲ್ ಮಿಕ್ಸ್ ಮತ್ತ ಪಾಡ್ವೆಜ್ ಕಲರ್ ಮತ್ತ ನಮ್ಮ ನ್ಯಾಚುರಲ್ ಹೆಲ್ದಿ ಅದು ಮಾತೆಲ್ಲ ಟ್ರೈ ಮನ್ಪುಲೆ ಮಸ್ತ್ ಇದ್ದಾಪುಂಡು ಥ್ಯಾಂಕ್ ಯು ಬಾಯ್ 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 ಗುಡ್ ನೈಟ್ ಎಂಕುಲ್ ವನಸ್ ಮನ್ಪ ನಿಕ್ಲ ವನಸ್ ಮನ್ಪುಲೆ ಮಾತರೆಗಲ ಶುಭರಾತ್ರಿ ಬಾಯ್